ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗಳ ಸ್ವಾಗತ. ನಮ್ಮ ಇನಿ ಗೋಧಿ ಹಿಟ್ಟುಡು ಲಡ್ಡು ಎಂಚ ಮಲ್ಪುನ್ ಪಂಡದು ಕಲ್ತೊನ್ಗ ಯಾನ್ ಇನಿ ನಿಕ್ಲೆಗ್ ಅವೆಕ್ ಬೋಡಾಪುನ ಸಾಮಗ್ರಿ ಒವು ಪೂರ ಪಂಡದು ತೊಜಪಾವೆ ತುಲೆ. ಈತ ಸಾಮಗ್ರಿ ಬೋಡು ಐಟು ಒಂಜಿ ಕಪ್ ದಾತು ಗೋಧಿ ಹಿಟ್ಟು ದೆತೊನ್ನೆ, ಐದು ಬೊಕ್ಕ ಒಂಜಿ ಕಾಲ್ ಕಪ್ ದಾತು ತುಪ್ಪ ದೆತೊನ್ನೆ, ಐದು ಬೊಕ್ಕ ಒಂಜಿ ಚೂರು ಬೀಜದ ಬಂಡು ದೆತೊನ್ನೆ, ಐದು ಬೊಕ್ಕ ಬೆಲ್ಲ ಅರ್ಧ ಕಪ್ ದೆತೊನ್ನೆ, ಅರ್ಧ ಕಪ್ ಪೇರ್ ದೆತೊನ್ನೆ, ಕಾಯ್ತು ದೀತಿನ ಪೇರ್ ದೆತೊನ್ನೆ, ಪಜ್ಜಿ ಪೇರ್ ಪಾಡೊಡ್ಚಿ. ಇತ್ತೆ ಒಂಜಿ ಕಡಾಯಿ ದೀವೊನ್ಗ ನಮ ಈ ಕಡಾಯಿಗ್ ಒಂಜರ ಸ್ಪೂನ್ ದಾತು ತುಪ್ಪ ಪಾಡೊನ್ಗ. ಇತ್ತೆ ಇಂದೆಕ್ ಗೋಧಿ ಹಿಟ್ಟನ್ನು ಪಾಡೊನ್ಗ. ಗೋಧಿ ಹಿಟ್ಟು ಪಾಡ್ದು ಸರಿಯಾದ ಪೊತ್ಪುಗಂದೆನು. ಗ್ಯಾಸನ್ ಮಾತ್ರ ಸಿಮ್ ಉಡ್ದೀವಲ್ನೆ ಪೊತ್ಪುನಾಗ ಹೈ ಫ್ಲೇಮ್ ಉಡ್ದಿ ಒಡ್ಚಿ ಹೈ ಫ್ಲೇಮ್ ಉಡ್ದಿ ಎರನಂಡ ಒರನ್ನೆ ಪೂರ ಕರ್ಟುದು ಪೋಪುಂಡು. ಐಕೋಸ್ಕರ ಸಿಮ್ ಉಡ್ದಿದೆ ಒಂಜಿ 5 ನಿಮಿಷ 7 ನಿಮಿಷ ದಾತು ಪೊಟ್ಟು ಪೊತ್ಪೊಡಾಪುಂಡುಂದೇನು. ಬೇಗ ಕಾಯುಜಿ ಸಿಮ್ ಉಡ್ದಿ ನೆಡ್ದಾರ ನಿಧಾನಾಗ ಪೊತ್ಪುಲೆಂದೇನು. ಕೈ ಆಡ ಒಂದು ಉಪ್ಪುಲೆ ನಿಕ್ಲು ಕೈ ಉಂತ ಎರನಾಂಡ ಒರನ್ನೆ ಕರ್ಟುದು ಪೋಪುಂಡು. ಹಿಟ್ಟು ಒವೆ ಹಿಟ್ಟು ಲಂಚನೆ ನಮ್ಮ ಪೊತ್ಪುನಾಗ ಉಂತವರೆಗೆ ಬಲ್ಲಿ ಉಂತೈ ಕೂಡಲೇ ಕರ್ಟುದು ಪೋಪುಂಡು. ಸರಿಯಾದ ಮಿಕ್ಸ್ ಮನ್ಪುಲೆ ಒಂಜಿ ಲೈಟ್ ಬ್ರೌನ್ ಕಲರ್ ಬನ್ನೇಟ ನಿಕುಲವೆನು ಪೊತ್ತೊಂದು ಉಪ್ಪುಲೆ ತುಲೆ ಕಲರ್ ಚೇಂಜ್ ಆವೊಂದು ಬತ್ತುಂಡತೆ. ಒಂಚೂರು ಚೂರೆ ಕಲರ್ ಚೇಂಜ್ ಆವೊಂದುಂಡು. ಇತ್ತೆ ಯಾವ ತೂಲೆ ಈತ್ ಕಲರ್ ಬನ್ನೇಟ ಪೊತ್ಪುಲೆ ಇತ್ತೆ ಯಾವ ಈತ್ ಕಲರ್ ಬನ್ನಾಗ ನಮ ಅವೇನು ಬೇತೆ ಬಟ್ಟಲ್ಗೊಂಜಿ ಶಿಫ್ಟ್ ಮಂತೊನ್ಗ. ಯಾರು ಇತ್ತೆ ಇಂದೇನು ಶಿಫ್ಟ್ ಮನ್ಪುಗ. ಓಕೆ ಇತ್ತೆ ಪಿರಾವೆ ಕಡಾಯಿಗೆ ಒಂಜಿ ಅರ್ಧ ಕಪ್ ದಾತು ಪೇರ್ ಮೈತೊನ್ನೆ. ಇತ್ತೆ ಆ ಪೇರ್ಗ್ ನಮ್ಮ ಬೆಲ್ಲ ದೀತತೆ ಅವು ಬೆಲ್ಲನ ಪಾಡೋನ್ಗ. ಬೆಲ್ಲ ಪಾಡೋನ್ನೆ ನಿಕ್ಲೆಗ್ ಬೋಡಾಂಡ ಜಾಸ್ತಿ ಚೀಪೆ ಬೋಡೊಂದು ಇತ್ತುನಂಡ ಒಂಚೂರು ಜಾಸ್ತಿಲ ಪಾಡೋನೊಲಿ ತೊಂದರೆ ಇಜ್ಜಿ. ಕೆಲವುದಕ್ಲೆಗ್ ಚೀಪೆ ಜಾಸ್ತಿ ಇಷ್ಟ ಆಪುಂಡತೆ ಅಂಚಿತ್ನಕುಲು ಒಂಚೂರು ಜಾಸ್ತಿ ಬೆಲ್ಲಲ ಪಾಡೋನ್ನೆ. ಯಾನ್ ಮಾತ್ರ ಅರ್ಧ ಕಪ್ ಪಾಡೋನ್ವೆ ಯಾರು ಈತ್ ಇತ್ತೆಂದೇನು ಸರಿಯಾದ ಕಲಡಾಗ ಪೇರುಡು ಸರಿ ಕಲಡೋಡು ಬೆಲ್ಲ ಕಲಡಂದೆ ಗೋಧಿ ಹಿಟ್ಟು ಪಾಡೊಡ್ಚಿ ಸರಿಯಾದ ಕಲಡಲೆ. ಇತ್ತೆಲ್ಲ ಗ್ಯಾಸ್ ಮಾತ್ರ ಸಿಮ್ಮುಡೆ ದಿವೊನ್ನೆ ಹೈ ಫ್ಲೇಮ್ ಉಡ್ ದಿವೊನೊಡ್ಚಿ ಸರಿ ಇತ್ತೆ ತುಲೆ ಕ್ಲಿಯರ್ ಆದ ಕಲಡದನ್ ತುಲೆ ಬೆಲ್ಲ. ಇತ್ತೆ ನಮ್ಮ ಪೋತು ದೀತಿನ ಗೋಧಿ ಹಿಟ್ಟನ್ನು ಪಾಡೋನ್ಗ ಪಾಡ್ದು ಸರಿ ಮಿಕ್ಸ್ ಕೊರ್ಲೆ ಗಂಟು ಕಟ್ಟರೆ ಬಿಡೊಡ್ಚಿ ಸರಿ ಮಿಕ್ಸ್ ಮನ್ಪುಲೆ ಕ್ಲಿಯರ್ ಅದು ಮಿಕ್ಸ್ ಆವಡೊಂದು. ಇತ್ತೆ ಇಂದೆಕ್ ನಮ್ಮ ತುಪ್ಪ ಪಾಡೋನ್ಗ. ನಿಕ್ಲೆ ಬೋಡಾಂಡ ಜಾಸ್ತಿ ತುಪ್ಪಲ ಪಾಡೋನೊಲಿ ಇತೆ ಪಾಡೋಡೊಂದಾಲೆಜ್ಜಿ ಒಂಚೂರು ಜಾಸ್ತಿ ಬೋಡು ತುಪ್ಪ ಇಂಗ್ಲೆಗಂದು ಪಂಡದಿತ್ತುನಂಡ ಒಂಚೂರು ಜಾಸ್ತಿ ಪಾಡೋಲ್ನೆ. ಯಾನ್ ಮಾತ್ರ ಈತೆ ಪಾಡು ಒಂಜಿ 5-6 ಸ್ಪೂನ್ ಪಾಡ್ನಲ ಯಾರುಂಡು. ಸರಿ ಪಾಕ ಬನ್ನೇಟ ಕರೆಕ್ಟಾದ ಮಿಕ್ಸ್ ಮಂತೊಂದು ಉಪ್ಪುಲೆ. ಸರಿ ಮಿಕ್ಸ್ ಆಂಡು ಒಂದಿತ್ತೆ ತುಲೆ ಯಾರು ರೆಡಿ ಆಂಡು ತುಲೆ ಇತ್ತೆ ಈತ್ ಮಿಕ್ಸ್ ಕೊರಿಯರಂಡ ಯಾರು ತುಲೆ ರೆಡಿ ಆತುಂಡು. ಇತ್ತೆ ಒಂಚೂರು ಅರಪೆರ ಬುಡ್ಕಂದೇನು ಬೆಚ್ಚ ಬೆಚ್ಚ ಉಂಡೆ ಕಟ್ಟರೆ ಪೋಡ್ಚಿ ಕೈ ಬೆಚ್ಚ ಆಪುಂಡು. ಐಕೋಸ್ಕರ ಲೈಟ್ ಉಗುರು ಬೆಚ್ಚ ಉಪ್ಪುನಾಗನೆ ಉಂಡೆ ಕಟ್ಟಲೆ ಮಸ್ತ್ ಚೌಲಿ ಆನೆಟೆಲ್ಲ ದಿ ಒಡ್ಚಿ ಮಸ್ತ್ ಚೌಲಿ ಆಂಡ ಅವು ಉಂಡೆ ಕಟ್ಟರೆ ಬರ್ಪುಜಿ ಪೊಡಿ ಪೊಡಿ ಆಪುಂಡು ಉಂಡೆ ಕಟ್ಟಿನಾಗ. ಐಕೋಸ್ಕರ ಲೈಟ್ ಉಗುರು ಬೆಚ್ಚ ಉಪ್ಪುನಾಗನೆ ಉಂಡೆ ಕಟ್ಟೊಲ್ನೆ ತುಲೆ ರೆಡಿ ಆತನು. ಭಾರಿ ರುಚಿಯಾದ ಉಪ್ಪುಂಡು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಗೋಧಿ ಹಿಟ್ಟುದ ಲಡ್ಡು ಜೋಕ್ಲೆಗ್ ಮಂತು ಕೊರ್ಲೆ ಇಲ್ಲಾಡು ಭಾರಿ ಎಡ್ಡೆ ಜೋಕ್ಲೆ ಕೊರ್ಂಡಾಲ ತುಲೆ ಒಂದೇ ರೀತಿ ಉಂಡೆ ಕಟ್ಟೊಲ್ನೆ ರೆಡಿ ಆಂಡು ತುಲೆ ಇತ್ತೆ.
ಎನ್ನ ಇನ್ನಿತ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡೊಂದಿತ್ತುಂಡು ನಾಂಡ ಎಂಕೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಐದು ಬೊಕ ಕಮೆಂಟ್ಲ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮಾತ್ರ ಮನಪೊರ್ಚಿ ನನ್ನ ಐನಾತ್ ರೆಸಿಪಿದೊಂದಿಗೆ ತಿಕ್ಕುವೆ ನೆಕ್ಸ್ಟ್ ವೀಡಿಯೋಡು ನಿಕ್ಲೆಗ್ ಮಾತೆರೆಗ್ಲ ಅತ್ನೇಟ ಮಾತೆರೆಗ್ಲ ನಮಸ್ಕಾರ ಬಾಯ್ ಬಾಯ್ ಟೇಕ್ ಕೇರ್.